ಸೀರೆ ಪೂರ ಪರತ್ತಾಂಡೆ. ಈರ್ ದಾದ ಅನ್ಪುನಿ ಮಾಮಿ? ಎಲ್ಲಂಜಿ ಮದಿಮೆ ಉಂಡು, ಸೀರೆ ಹೂ ಪಾಡ್ನಂದು ಗೊತ್ತಿಜ್ಜಿ, ಪೂರ ಪರತ್ತಾಂಡ್. ಆತೇನಾ, ಆ ಸೀರೆ ಪೂರ ಎಂಕ್ ಕೊರ್ಲ, ಇನ್ ಕೊರ್ದು ಏನ್ ಪೊಸತ್ ಕಂತ್ ಕೊರ್ಪೆ. ಅಂಡ, ಅವು ಎಂಚ? ಅವು ಎಂಚ ಪಂಡ ಕಣ್ಣನ್ ರೇಷ್ಮೆ ಸೆಂಟರ್ಡ್. ಯಾನ್ ಬೈದೆ ಕುಡ್ಲದ ಕಣ್ಣನ್ ರೇಷ್ಮೆ ಸೆಂಟರ್ಗೆ. ಬರಿದಿನ, ಡ್ಯಾಮೇಜ್ ಆಯಿನ ಮಾತ ಸೀರೆ ಪತೊಂದು ಬೈದೆ. ತೂಕನೆಕ್ ಏತ್ ಪ್ರೈಸ್ ತಿಕ್ಕುಂಡು ಬಂದು. ಮುಲ್ಪ ನಿಕ್ಲು ಒವ್ವೇ ರೀತಿದ ಡ್ಯಾಮೇಜ್ ಆಯಿನ ಕಾಂಜೀವರಂ, ಕಾಂಚಿಪುರಂ, ಆರಾನಿ, ಮೈಸೂರು ಸಿಲ್ಕ್, ಧರ್ಮಾವರಂ, ಬನಾರಸ್ ಸಿಲ್ಕ್, ಜರಿ ಸಾರಿ, ಒವ್ವೇ ಸಾರಿ ಕೊನಂಡಲ ನಿಕ್ಲೆಗ್ ಚೆನ್ನೈ, ಸೂರತ್ ತಿಕ್ಕುನಂಚಿನ ಹೋಲ್ಸೇಲ್ ಪ್ರೈಸ್ ವ್ಯಾಲ್ಯೂ ನಿಕ್ಲೆಗ್ ತಿಕ್ಕೊಂಡು. ಮುಲ್ಪ ಸೀರೆನ್ ಕೊನೊಯಕ ಐನ್ ಚೆಕ್ ಮಲ್ಪೆರು. ಒಂಜಿ ವೇಳೆ ಅವು ಬರ್ನ್ ಆಯಿಜಿಂದ ಇತ್ತಂಡ ಅವು ಜರಿ ಸಾರಿ, ಒಂಜಿ ವೇಳೆ ಅವು ಬರ್ನ್ ಆಂಡಂದ್ ಇತ್ತಂಡ ಅವು ಕಾಪರ್ ಪಂದ್ ಅರ್ಥ. ಐರ್ದ್ ಬೊಕ್ಕ ಪ್ರತಿ ಸಾರಿಗ್ಲ ಒಂಜಿ ಪ್ರೈಸ್ ಪಂಡದ ದೀದ್ ಎಂಕ್ ಕೊರ್ನ ಕಾಸ್ ತೂದುಂಡತೆ ಎಂಕೆ ಶಾಕ್ ಆದ್ ಪೋಂಡು. ಈ ತಾಂದ್ ಯಾನ್ ಪಂತೆ, ಆತ್ ಶಾಕ್ ಆಂಡ್, ಆತ್ ಕಾಸ್ ತಿಕ್ಕಂಡ್ ಎಂಕೈಟ್. ಪರತ್ ಸೀರೆಗೆ ಈತ್ ಕಾಸ್ ತಿಕ್ಕಂಡು. ನಿಕ್ಲೆ ಯೋಚನೆ ಅನ್ಪಲೆ, ಇಲ್ಲಡ್ ರಾಶಿ ಪಾಡುವ ಅತ್ತು ಮೂಲ್ ಕನತ ರಾಶಿ ಪಾಡುವ ಅಂದ್. ಕೆಲವುದಕ್ಲೆಗ್ ಆತು ಆತು ದೂರ ಏರ್ ಮಾರೆ ಪೋಪುನಿ ಪಂದ್. ಐಕಿ ಯೋಚನೆ ಮಲ್ಪೊಚ್ಚಿ, ಡಿಸ್ಪ್ಲೇ ತೋಜೊಂದು ಇಪ್ಪುನಂಚಿನ ನಂಬರ್ ಕಾಂಟ್ಯಾಕ್ಟ್ ಮನ್ಪಲೆ. ಅಕ್ಕಲೇ ಬತ್ತದ ನಿಕ್ಲೆಗ್ ಡೋರ್ ಪಿಕಪ್ ಲ ಮನ್ಪೇರು. ಒಂದು ಲೊಕೇಟ್ ಆತನೆ ಕುಡ್ಲದ ಮಣ್ಣಗುಡ್ಡದ ನವದುರ್ಗ ಮಹಾಗಣಪತಿ ದ್ವಾರದ ಕರೆಕ್ಟ್ ಅಪೋಸಿಟ್ ಇಪ್ಪುನಂಚಿನ ಸೋನಾ ವೇದಂ ಬೇಸ್ಮೆಂಟ್.